ಹಾಯ್ ಹಲೋ ನಮಸ್ತೆ ಮಾತಿರೆಗ್ಲ ಎಂಚೊಲ್ಲರು ಸೌಖ್ಯತೆ ಯಾನ್ಲ ಸೌಖ್ಯ ನಿಕುಲ ಸೌಖ್ಯ ಪಂದೆ ಇನ್ನೊಂದುಲ್ಲೆ ಬಕ್ಕ ವಿಶೇಷದಾದ ಪಂಡ ಎಂಕ್ಲ ಊರ್ದ ಎಲ್ಲ ಬಂಡಿ ಅಂಚ ಯಾನ್ ಇನಿ ಬಯ್ಯರ್ದೆ ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ಇತ್ತೆ ಯಾನ್ ಬತ್ತಿನ ಆತ್ ಬೇಲೆರ್ದ್ ಬತ್ತದ್ ಬತ್ತದಾನಗ ದೊಡ್ಡ ಅವು ಮೂಡೆಗ್ ಇರೆ ಮಾತ ಬೆಚ್ಚ ಮಂತ್ ದೀತೆರ್ ಯಾನ್ ಅವು ಸ್ಟಾರ್ಟ್ ಡ್ ವಿಡಿಯೋ ಮಲ್ಪೊಡು ಎನ್ನಿದಿತ್ತೆ ಬಟ್ ಮಲ್ಪರೆ ಆಯ್ಜಿ ಬೆಲೆ ಪೋದಿತ್ತತೆ ಅಂಚ ಬೇಲೆರ್ದ್ ಬತ್ತದಾನಗ ಇತ್ತೆ ದೊಡ್ಡ ಮೂಡೆ ಇಟ್ಟೊಂದುಲ್ಲೆರ್ ಆ ವಿಡಿಯೋ ಪಾಡುವೆ ತೂಕ ಗಾಯ್ಸ್ ಬಲೆ. ಅಮ್ಮ ಅರಿ ಮಾತ ಕಡೆದು ದೀಯೆರ್ ಬೊಕ್ಕ ಬಂದನು ಸಮ ಕಲಡಾವೊಡು ಉಪ್ಪು ಮಾತ್ರ ಕಾಂಡೆ ಪೊರ್ತು ಪಾಡೊಡು ಪಂಡ ಉರ್ಕುಂಡತೆ ಆಪ್ ಟೈಮ್ ಡ್ ಪಾಡೊಡು ಇತ್ತೆ ಪಾಡ್ದಿಯೆರೆ ಬಲ್ಲಿ ಉರ್ಗರೆ ದಿನಗ ಅವುನು ಫುಲ್ ಮಿಕ್ಸ್ ಮಂತ್ ದಾಂಡ್ ನನ ಉರ್ಗರೆ ದೀವೊಡು ಉರ್ಗರೆ ದಿನಗ ಬಾಯಿ ಪೂರ ಗಟ್ಟಿಡ್ ದೀದ್ ಐಕೊಂಜಿ ಗಟ್ಟಿಡ್ ಕುಂಟು ಸುಂದುಡು ದುನ್ನದ ದಾಲ ದೀದ್ ಬುಡೊಡು ಎಂಕ್ಲೆ ದುಂಬು ದೊಡ್ಡ ಮಂತೊಂತೆರ್ ಕುಂಟು ಸುಂದುನ ದುಂಬು ಐಕ್ ಬತ್ತಿ ದೀಯೆರೆ ಇತ್ತುಂಡು ಬಚ್ಚಿರದ ಮಿತ್ತ್ ಬತ್ತಿ ಪೊತ್ತಾದ್ ದೀಯೆರೆ ಇತ್ತುಂಡು ಇತ್ತೆ ಎಂಕುಲು ದೀಪುಜ ದೊಡ್ಡ ದೀವೊಂದಿತ್ತೆರ್ ದುಂಬು ಇತ್ತೆ ಅರಟಿಲ್ದ ರೂಮು ಬರ್ಪುಲ್ನೆಜ್ಜಿ ಅವು ಕರತೊಲೈ ಬಂದೊಪ್ಪುಂಡತ್ತೆ ಅವಿತೊಲೈ ಬತ್ತಿ ಪೊತ್ತ ದಾಯೆ ದೀಪೆರಂದ್ ಗೊತ್ತು ದಾಯೆಂದ್ ಗೊತ್ತಿತ್ತಿನ ಪಲ್ನೆ. ಅಡ ಆಂಡೆ ಮೂಡೆ ಇಟ್ಟುದು ಅಂದೆ ಮುಳ್ಳುದತೆ ಕಣ ಒಂದಿತ್ತಿನಮ್ಮ. ಹ್ಮ್ ಅದಾಗ ನಿಕ್ಲು ಒಲ್ತುರ್ದು ಕಣ ಒಂದಿತ್ತೀನಿ ಓಲ್ ಕೆಂಜಾರ್ ಅಡೆ ಬೋದು ಕಣ ಒಂದಿತ್ತೀನಿ ಪೂರ ಒಟ್ಟಿಗೆ ಪೋಪುನೆ ಕಂಡಾರ. ಹ್ಮ್ ಒಂಜಿ ಲೆಕ್ಕ ಒಂದು ಎಡ್ಡೆ ಆ ಇಡ್ಲಿ ಮೈಪುನೈಕ್ ಕೂಡ ಬಾಜನ ದೆಕ್ಕುಡು ಉಂದು ಆಂಡ ಇತ್ತು ದಕ್ಕುಂಡು ಅಂಚಿ ಚೋಕುಂಡುಂದಿರೆ ನೆತ್ತ ಮುಳ್ಳು ಪೂರ ಗೆಪ್ಪೊಡುಂದು ಇಜ್ಜಿ ಬಾಕಿದ ಉಪ್ಪುಂಡು ಮುಳ್ಳು ಉಪ್ಪುನು ಅವು ಮುಳ್ಳು ಗೆಪ್ಪೊಡು ನಮ್ಮಿಂದು ಇರೇನ್ ಬೆಚ್ಚ ಮಂತುದು ಐತ್ ಸುರು ಐತ ಮುಳ್ಳು ಗೆಪ್ಪೊಡು ಆತೊಡ್ಡ ಆಯ್ ಬೊಕ ಇರೆ ಬೆಚ್ಚ ಮನ್ಪೊಡು ಬೆಚ್ಚ ಮಂತುದು ಸಮ ಇರುಂಕೊಡು ಇಂಕುದು ಬೊಕ್ಕ ಚಂದ್ರಿಕೆ ಕಟ್ಟುಂಡು ಪಂಡ ಅವೇ ರೌಂಡ್ ಮಂತುದು ನಮ್ಮ ಸುನ್ನೋ ಒಂದು ಪೋಡು ಅವೇನು ಒಂಜಿ ದಿನ ದಿಯೋಡು ಅಡೇಗೆ ಮಣದನಿ ಬೊಕ್ಕ ಮೂಡೆ ಕಟ್ಟೊಡು ಈ ಸತಿ ನಮ್ಮ ಮುಲ್ತಾನೆ ಇಲ್ಲದನೆ ಇರೆ ಅದು ದೊಡ್ಡ ಒಂದು ಎಡ್ಡೆ ಉಂಡಾತ ಇರೆ ತಾತ ಅಲ ತೆಗೆತದು ಇಂಚ ಫೋಲ್ಡ್ ಮಲ್ಪೊಡು ಆಯ್ ಬೊಕ್ಕ ಮೂಲು ಉಂಡು ದೊಡ್ಡ ಆಯ್ ಬೊಕ್ಕ ಇಂಚ ಕಂತಾವೊಡು ರಡ್ಡ್ ಮೈಕುಲ ಕಂತಾವೊಡು ನೆಟ್. ಆಯ್ ಬೊಕ್ಕ ಒಂದುಂಡತೆ ಉಂದೆನ್ ಇಂಚ ಫೋಲ್ಡ್ ಮಲ್ಪೊಡು ಇಂಚ ಕನೊಡು ಫೋಲ್ಡ್ ಮಂತುದು ಎಟ ತೋಜರೆ ಅಲ್ಲಿ ಇಡೆ ತೋಜರೆ ಅಲ್ಲಿ ಬಂದ ತೋರುಂಡು ಐಟ್. ನಿಜ ಪನ್ಪೆ ಮೂಡೆ ಎಟ್ಟುಂಡು ಪಂಡ ಮಸ್ತ್ ಸುಲಭ ದಾಯೆ ಪಂಡ ಅವು ಸ್ಟಾರ್ಟಿಂಗ್ ಕಲ್ಪುನ ಮಾತ್ರ ಬಂಗ ಆಪಿನಿ ಬೊಕ್ಕ ನಮ ಒಂಜಿ ರಡ್ಡ್ ಸರ್ತಿ ಮೂಡೆ ಎಟ್ಟಿನಗ ಅಭ್ಯಾಸ ಆಪುಂಡು ಎಂಕ್ಲ ಸುರು ಗೊತ್ತುಜಿಂದೆ ಎನ್ನೊಂದಿತ್ತೆ ಎಂಕ್ ಕಟ್ಟೆರೆನೆ ಗೊತ್ತುಜಿ ಕಟ್ಟೆರ್ಲ ಆಪುಜಿ ಪಂದ್ ಎನ್ನೊಂದಿತ್ತೆ ಬಟ್ ಒಂಜಿ ರಡ್ಡ್ ಟ್ರೈ ಮಂತೆ ರಡ್ಡ್ ಟ್ರೈ ಮಲ್ಪುನಗ ಕರೆಕ್ಟ್ ಬತ್ತ ಐಕ್ ದೊಡ್ಡ ಪಂಡೆರ್ ಸಮ ಆಪುಂಡು ನನೊಂಜಿ ಕಟ್ಟೆಲ ಸಮ ಆಪುಂಡು ಅದಗ ಅಂದ್ ಪಂಡೆರ್ ಅಂಚ ಕಲ್ತೆ ಲಾಸ್ಟಿಗ್ ಮೂಡೆ ಎಟ್ಟೆರೆ. ತುಲೆ ನಾನು ಮೂಡೆ ಎಟ್ಟಿಯೆ ನೆಟ್ ಚೂರೇ ಚೂರುಂದು ಇಡೆ ತೋಜರೆ ಬಲ್ಲಿ ಇಡೆ ತೋಜುನ ಪಂಡ ಬಂದ ಪೋಪುಂಡು ನಮಂಚ ತೊಂದೊರು ದೀಪುನತೆ ಬಂದ ಜಪ್ಪುಂಡು ಬಾಕ ಇಡೀಟ್ ಈಗ ದೊಡ್ಡ ಕಲ್ಪನೆ ಕೊಡ್ತೀನಿ ಮೂಡೆ ಎಟ್ಟೆರೆ ಅದು ದೊಡ್ಡ ದೊಡ್ಡ ಇಲ್ಲದ ತೊಂದೊರುಡು ಇರತ್ತೊಂಜಿ ಮೂಡೆ ಕುಲ್ಲುನಂಚ ಇರತ್ತೊಂಜಿ ಮೂಡೆ ಇಟ್ಟು ದಾಂಡ್. ದೊಡ್ಡ ಅಲ್ಲೇ ಮೂಡೆ ಎಟ್ಟಿಯೆ ಎಂಚ ತೂಲೆ ತೂಲೆ ತೀರದಿ ನೋಡು ಮೂಡೆ ಅಂತಿನ ಬುಧಾರ ಬರಪ್ಪ ಕರುಣಿದೆ ಯಮುನಕ್ಕ ದೊಡ್ಡ ನಿಕ್ ದಾದ ಕೈಪ್ ಮಲ್ಪರೆ. ಕೋರಿ ಕೋರಿದ ಗಸಿ. ಯಾವ ಗಸಿ? ನಿರ್ಮಲ್ ಪರತೆ ಕೋರ್ದ ಗಸಿ. ಬಯ್ಯ ಆರೆಗ ಅವ್ಳು ಅಟಿಲ್ದ ತಿಕ್ಕೆಲ್ಲ ತಿಕ್ಕಂದು ಸಾಮಾನು ಹೋಯ್ತು ಉಂಡು ಪರೋಟ ಅಂದ್ರೆ ತಿಲ್ಲಿರ ಅಲ್ಪ. ಬಿನ್ನೆ ಬರ್ತಾಳೆ, ರಾತ್ರಿ ಬರ್ತಾನೆ. ನಾಳೆ ಪುಸ್ತಕ ಇತ್ತೆ ಇತ್ತೆ ನಾನು. ಮೆಗ್ಗೆಗ್ ಒಂತೆ ಉಪದ್ರ ಪೂರ ಮಂತ ಇಜ್ಜಿಂಡ ಏಪಲ ಆಯ್ ತಿಕ್ಕು ಜಾತ್ ಫ್ರೀ ಅದೇ ಏಪ ತೂಂಡಲ ಬಿಸಿ ಒಂಜ ಮೊಬೈಲ್ ಒತ್ತೊಂದು ಉಪ್ಪು ತಿರ್ಗೊಂದು ಇಪ್ಪೆ ಪಿದಾಯಿ. ರೆಡ್ ಉಣ್ಕನಮ್ಮ. ಎಂಕಲ ಒನಸ್ ಮಾತ ಆಂಡ್ ಗೈಸ್. ನನ ಎಲ್ಲ ಕಾಂಡೆ ಬೇಗ ಲಕ್ಕುಡು ಬಂಡಿ ಅತ್ತೆಲ್ಲ. ಅಂಚ ಕಾಂಡೆ ಮೂಡೆ ಪೂರ ಮಲ್ಪೆರುಂಡು, ಮೂಡೆ ಬಯ್ಯರ ದೀವಡು. ಮೂಡೆ ಪೂರ ಎಟ್ಟು ದಾಂಡಿ ನನ ಮೂಡೆ ಬೇಯರ ದೀರುಂಡೆಲ್ಲ ಕಾಂಡೆ ಬಂದು ಉರ್ಕೊಡತೆ. ಅಂಚ ಬಂದ ಉರ್ಗರೆ ಪೂರ ದೀದಾಂಡ್ ನನ್ನೆಲ್ಲ ಕಾಂಡೆ ಲಕ್ಕದು ಮೂಡೆ ಮಲ್ಪೊಡು. ಅಂಚ ಬೇಗ ಲಕ್ಕುಡೆಲ್ಲ ಕಾಂಡೆ. ಅಂಚ ಎತ್ತದ ಪೂರ ಆಂಡು, ಒಣಸ್ ಪೂರ ಆಂಡು, ನನ ಪೊರ್ತುಲ ಆಂಡು, ನನ್ನ ಜೊಪ್ಪುನೆಲ್ಲ ಕಾಂಡೆ ಲಕ್ಕುಡು. ಓಕೆ. ಗುಡ್ ಮಾರ್ನಿಂಗ್ ಗೈಸ್. ಎಂಕ್ ಕಾಂಡೆ ಲಕ್ಕುದು ಸುರು ಮೂಡೆ ದೀಯ ಬಯ್ಯರೆ ಅಂದ್. ಅವು ಇಡೀ ದಿನ ಆಪುಂಡತೆ, ಅಂಚ ಬೇಗ ದೀಕ ಅಂದ್. ಬೊಕ ಎಂಕ್ಲ ಬೇಲೆ ಪೊರ್ತಾಪುಂಡು. ಬೊಕ ಅಕ್ಕ ಪಂಡಲ್ ಕೈ ಪೂರ ಯಾನ್ ಮಲ್ಪುವೆ, ಈ ಉಂದೊಂಜಿ ಮಂತ್ ದೀಲ ಅಂದ್. ಅಂಚ ಮೂಡೆ ಪೂರ ಬಯ್ಯರೆ ಅಂದ್ ದೀಯ. ಸುರು ನಮ ದೆಕ್ಕುಡ ಮೂಡೆ ಎಟ್ಟು ದೀತಿಯಂದ್, ದಾಯೆ ಪಂಡ ಕತ್ತಲೆಗ್ ನಮ ಏತ ಮುಚ್ಚ ದೀಂಡಲ ಐತ ಉಲಾಯಿ ಏನ ಪೋಪುಂಡು ಪಂದ್ ಗೊತ್ತಾಪುಜತೆ ಎಕ್ಕಲೆ ಮಾತ. ಅವೆಕ್ ದೆಕ್ಕುದು ಬೊಕ್ಕ ನೀರ್ ಮೈಪೆರೆ ಬಲ್ಲಿ. ಬಾರದ ಇರೆ ಪಾರ್ದ್ ಬೊಕ್ಕ ಈ ಮೂಡೆ ಎಟ್ಟು ದೀನ ದೀದ್ ಬುಡೊಡು, ಸೂಪ್ ಪೊತ್ತಾವೊಡು. ಸೂಪ್ ಪೊತ್ತಾಯಿ ಬೊಕ್ಕ ತೊಂದುರು ಕಾಲ್ ಕಾಲ್ ಬಸಿ ನೀರ್ ಮೈಪೊಡು. ಫುಲ್ ಮೈಪೆರೆ ಬಲ್ಲಿ, ಮೈತ್ಂಡ ಬಂದಲ ನೀರ್ಲ ಒಟ್ಟಿಗೆ ಮಿಕ್ಸ್ ಆಪುಂಡತೆ. ಅವೆಕ್ ಕಾಲ್ ಬಸಿ ಮೈಪೊಡು. ಆಯಿ ಬೊಕ್ಕ ಬಂದಲ ಆತೆ ಕಾಲ್ ಕಾಲ್ ಬಸಿ ಮೈತುದು ಚೂರು ಬೆಚ್ಚ ಆಯೆರೆ ದೀವೊಡು, ಅಡೆಗಿನ ಬೇಯ್ಪುಂಡತೆ. ಆಯಿ ಬೊಕ್ಕ ಫುಲ್ ಮೈಪೊಡು ನಮ. ಮೈತುದು ಬೇಯೆರೆ ಬುಡೊಡು ಅಡೆಗೆ. ಆಯಿ ಬೊಕ್ಕ ನೀರ್ಲ ಆತೆ ಫುಲ್ ಮೈಪೊತೆ ಬಂದ. ಆಯಿ ಬೊಕ್ಕ ನೀರುನು ಅರ್ಧ ಬಸಿ ಬರ್ಪಿಲಕ ಮಲ್ಪೊಡು. ಆ ತೊಂದುರ್ದ ಅರು ಉಪ್ಪುಂಡತೆ, ಅರು ತಡಿ ಮುಟ್ಟ ಫುಲ್ ಬರ್ಪಿಲಕ ಮಲ್ಪೊಡು. ಆಯಿ ಬೊಕ್ಕ ಬೇಯೆರೆ ದೀವೊಡು ಅವೆನ್. ಮೂಡೆ ಬೇಯೆರೆ ದೀದ್ ಬುಡಿಯ ನನ ಪಾಕ ಪೊರ್ತು ಆಪುಂಡತೆ. ಉಲಾಯಿ ಬತ್ತ್ ತೂಪೆ ಅಕ್ಕ ರಾಗಿದ ರೊಟ್ಟಿ ಬತ್ತಾವೊಂದುಲ್ಲಲ್. ಪಾಪ ಆಲೆಗ್ ಮೆಗ್ದಿನ ಮಿತ್ತ್ ಆತ್ ಮೋಕೆ, ಕಾಲಿ ಬಂಜಿ ಪೋಪಲತೆ ಬೇಲೆಗ್, ಅವೆಕ್ ರಾಗಿದ ರೊಟ್ಟಿ ಬತ್ತಾವೊಂದುಲ್ಲಲ್ ಅಂದ್. ಅಂಚ ಚಾಕ್ ರಾಗಿದ ರೊಟ್ಟಿ ತಿಂದೆ ಇನಿ. ಚಾ ಮಾತ ಪರ್ದಾಂಡ್, ನನ ಬೇಲೆ ಪಿದಾಡ್ನಿ. ಬೇಲೆ ಪೋನಗ ಎನ್ನೊಂಜಿ ಬೇಕ್ಕು ತಿಕ್ಕುಂಡು. ಅವೆಟ ಪಾತೆರ್ದ್ ಮಾತ ಐಕ್ ಚೂರು ಮೋಕೆ ಮಂತುದು ಮುದ್ದು ಮಂತುದು ಐತ ಸೇಲೆ ತೂಲೆ ಮುದ್ದು ಮನ್ಪುನ. ಅಂಚ ಬೊಕ ಬೇಲೆ ಪಿದಡ್ದ್ ಪೋಯೆ. ಬೇಲೆದವುಲ ದಾದ ಇಲ್ಲದನೆ ಎನ್ನೊಂದುಂಡು. ಇನೊಂಜಿ ಊರ್ದ ಬಂಡಿ ಆದ್ ಎಂಕೊಂಜಿ ರಜೆಲ ಇಜ್ಜಿ. ರಜೆ ಪಂಡ ಈ ತಿಂಗೊಲು ರಡ್ಡ್ ರಜೆ ಆಪುಂಡು. ಅಂಚ ಗಡಿಗೆ ರಜೆ ಮನ್ಪೆರೆ ಆಪುಜಿ. ತೂನಗ ಎನ್ನುಂಡು ದುಂಬೆ ಎಡ್ಡೆ ಇತ್ತುಂಡತ ಪಂದ್. ಬೇಲೆ ಮಾತ ಆದ್ ಇಲ್ಲ ಬತ್ತ್ ಇಲ್ಲ ಬತ್ತುದು ಕೋರ್ದ ಸುಕ್ಕ ಕೋರ್ದ ಗಸಿ ಮೂಡೆತ್ತುಂಡು, ತಿಂದೆ. ಕೈಪಂತು ಲಾಯ್ಕ್ ನಮ್ಮ ಆತುಂಡು. ಬಂಡಿಗೆ ಪಿದಡಿಯ ಅಕ್ಕ ಯಾನ್ ಮೆಗ್ಗೆ ಮುಜ್ಜನ ಪೋಪುನಂತೆ. ಅಮ್ಮ ಬರ್ಪುಜೆರಿಗಾರೆ ದಾಲ ತೀರುಜಿಗೆ, ಅಂಚ ಪೋದು ಬರ್ಪ ಅಂದ್. ಅಕ್ಕ ತುಲಿ ಕೊರ್ಲಾತ್ತಲ್ಲ. ನಿಮೆ ಒಂಜಿ ಮೂಡೆ ಬತ್ತಂ ಪಿತರ್ತೆ. ಇವು ಉದ್ದ ಅದು ಚೋಜ್ಜೆ ಮೊಬೈಲ್ ಇಡು. ಮೊಲ್ಲಾಂಡ್ ಕಂಡನಿ ಕಾಲ್ ಮಂತದ್ದು ಮೆಸೇಜ್ ಮಂತ್ ಪಣ್ಣೊಂದುಲ್ಲ. ಕಾಲ್ ಮನ್ಪೆರತ್ತ, ಮೆಸೇಜ್ ಮಂತೆರ್, ಓಡೆ ಪೋತಾದ ನೀರು ಸೆಟ್ ಆಫ್ ಅವೇ ಇರ್ದೆ ಗೊಂಗೆ. ಗೊಂಗೆ ಫಿರೌಡು. ಪಿದಾಡ್ಕಣ. ಪಿದಡ್. ಪೊರ್ತಾನು ಗಂಟೆ ಏನ್ ಮರ ಪುಯ್ ಪುಯ್ ಬಲ. ಅಲೆ ಮೆಗ್ಗೆ ಅಂತ ಬಗ್ಗು ಮೇ ತೋಜ್ಜೆ ಮೇ ಪುಟ್ಟ ನಿಮೆಂಗ್ಲೆ ಮೆಗ್ಗಿ ಒಂಜಿ ಉದ್ದದ ಬಂಗ. ಪೊಯ್ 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 ಪೊಯ್. ಗಂಧ ಬಾರ್ದಿದ್ಯಾ? ಅಮ್ಮ ಬರ್ಪಾ ಬರೇ ಅಕ್ಕ ಪೊಯ್ ದೊಡ್ಡಪ್ಪ ಆ. ಎಂಕುಲು ಬಂಡಿದಡೆ ಬತ್ತ ಮೂಲು ದ್ವಾರದೈಟ್ ಎಂಟ್ರೆನ್ಸ್ ಉಂಡತಿ. ಐಟ್ ತೂಲೆ ಜೀಟಿಗೆದ ಉಂದು ಮಂತಿದೆರ್, ಶೋಕ್ ಆತ್. ತೂನಗನೆ ಖುಷಿ ಆಪುಂಡು, ಸೋಕ್ ಆತುಂಡು. ಐಟ್ ಮಾತ ಐಟ್ ಕಂಬೊಡು ಪೂರ ಶೋಕ್ ಮಂತ್ ಡಿಸೈನ್ ಪೂರ ಬುಡ್ಪಾದೆರ್. ಏತ್ ಪೊರ್ಲಾತುಂಡು ಫುಲ್ ಪೂರ ಲೈಟಿಂಗ್ಸ್ ಪೂರ ಶೋಕ್ ಆತುಂಡು ಐಟ್. ಅಂಚೆನೆ ಪೊಸ ಬಂಡಿ ಈ ಸರ್ತಿ ಮಂತಿನ ಅಂಚಿನ ಪರ ಬಂಡಿನ ಅಪೆಟ್ ದಿತ್ತೇರು ಒಂದು ಪೂರ ಪೊಸ ಅತ್ತು ಶೋಕುಂಡತೆ. ಅಂಚೊಂಜಿ ಲೈಮ್ ಸೋಡ ಪರ್ಕ ಅಂದು ಬತ್ತ. ಅಕ್ಕ ಅವು ಬ್ಲೂಬೆರಿ ತಗೆತ್ತೊಂಡಲ್ ಬಕ್ಕ ಯಾನ್ ಬಕ್ಕ ಮೆಗ್ಗೆ ಒಂದು ಲೈಮ್ ಸೋಡ ಖಾಲಿ ಗೆತ್ತೊಂಡ. ಅಲ್ ತೊರ್ದು ಬೊಕ್ಕ ಐಸ್ ಕ್ರೀಮ್ ಗೆತ್ತೊಂಡ್ರೆ ಪೋಯ ಇಲ್ಲದಕ್ಲೆಗ್ ಬೋಡತೆ. ಅಂಚ ಅಕ್ಲೆಗ್ ಐಸ್ ಕ್ರೀಮ್ ಗೆತ್ತೊಂಡ. ಸಂತೆ ಮಾತ ದಾಲ ಇಜ್ಜಿ, ದುಂಬು ಪೂರ ಏತ್ ಸಂತೆ ಪೂರ ದೀವೊಂದಿತ್ತೆರ್ ಇಂದ್ ಇಜ್ಜಿ. ಇತ್ತೆ ದಾಲ ಇಜ್ಜಿ, ಒಂಜಿ ರಡ್ಡ್ ಗೊಂಬೆ ಪೂರ ಮಾರುನ ಸ್ಟಾಲ್ ಇತ್ತ್ಂಡ್ ಬೊಕ್ಕ ಐಸ್ ಕ್ರೀಮ್ ಇತ್ತ್ಂಡ್, ಚುರ್ಮುರಿ ಮನ್ಪುನ ಇತ್ತ್ಂಡ್, ಬೊಕ್ಕ ಏನ ಆತ್ ದಾಲ ಇಜ್ಜಾಂಡ್. ಒಂಜಿ ಡ್ರೆಸ್ಸ್ ಇತ್ತಿನ ಅಂದ್ ಆತೆ. ದುಂಬು ಮಸ್ತ್ ಬರೊಂದಿತ್ತ್ಂಡ್ ಗೊತ್ತುಂಡ ಫ್ಯಾನ್ಸಿ ಐಟಮ್ ದ ಮಾತ. ಇತ್ತೆ ಏರ್ ಅವು ಪೂರ ಏರ್ಲ ದೀಪುಜೆರ್ ಅತೆ. ದುಂಬು ಅವ್ವೆ ಇತ್ತೆ ಪೂರ ಬಿಸಿನೆಸ್. ಸಂತೆ ತಿರ್ಗದ ಅಣ್ಣನ ಇಲ್ಲ ಪೋಪುಂಡು. ಓಕೆ. ಬಂಡಿದಾಲ್ ತುರ್ದು ಐಸ್ ಕ್ರೀಮ್ ಪತ್ತೊಂಬತ್ತು ಅವ್ಲು ಏನಲ್ ಇಜ್ಜಾಂಡ್. ದುಂಪು ರಡ್ಡ್ ಸಂತೆ ಪೂರ ಬರೋಂತ ಈ ಸರ್ತಿ ದಾಲ ಇಜ್ಜಾಂಡ್. ಐಸ್ ಕ್ರೀಮ್ ಕನೈತ. ಓಕೆ ಗಾಯ್ಸ್, ಇನಿತ ಲಾಗನ್ ಇಡೆ ಎಂಡ್ ಮಂತೊಂದುಲ್ಲೆ. ಯಾನ್ ನನ ಪೊಸ ಲಾಗಡ್ ತಿಕ್ಕೊಂದುಲ್ಲೆ. ಅಂಚನೆ ಏರ್ ಮಾತ ಪೊಸತಾದ್ ಎನ್ನ ವೀಡಿಯೋಸ್ ಮಾತ ತೂವೊಂದುಲ್ಲೆರ್, ಖಾಲಿ ತೂಪುನ್ ಮಾತ್ರ ಅತ್, ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪುನೆ ಮಾತ ಪೆರಪೋಚಿ. Take care, bye.